ಒಂದು ಒಡ್ಡು ಅರೆ ಗಾಡಿ ಓಪನ್ ಉಂಟು. ಒಲೆ ಪೂಂಜೆ ಬತ್ತು ಪೂಂಜೆ ದೋಲ್ದ ಕಬ್ಬಿನಲ್ಲಿದ್ದ ಪೂಂಜೆ ತುಲಿ ಸೊನ್ನೆ ಸತ್ತು ಕರಮಲ್ ಪೋನು ಸೀದಾ ಪೋಪಿನಿ. ಕಾಶ್ಮೀರ. ಕಾಶ್ಮೀರ ನಾವು. ಕನ್ಯಾಕುಮಾರಿ. ಅಲ್ಲ, ಟೆಂಪಾತ್ ಟೆಂಪಾತ್ ಟೆಂಪಲ್ ಟೆಂಪಲ್ ಚಪ್ಪಲ್ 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 ಅಣ್ಣ. ಸರಿ ಹೋಗ್ಲಿಲ್ಲ. Eye contact. ಈಗಲ್ಲ, ನನ್ನ ಕೈ ಆಗ್ತಾನೆ. ಈಗಲ್ಲ, ನನ್ನ ಕೈ ಆಗ್ತಾನೆ. ನಾನಾ ನಿಕ್ಕೊಂಜಿ ಕಲ್ತಿ, ನಾನಾ ನಿಕ್ಕೊಂಜಿ ಕಲ್ತಿ. ಒಂದು ಏರಿಯಾ ಅಷ್ಟು ಮಾಡ್ಬೋದಿಲ್ಲ. ಜೋಕ್ಲೆಂ ಪ್ರದೇಲೆ ಸರ್ಫಿನ್ ಪಾಸ್. ಪಬ್ಜಿ ಒಬ್ಬಡಗಲೆ. Next year, next year. ಗೆತ್ತ ಗೊತ್ತಿಲ್ಲ, ಕಡ ಕಡ ತೆಲ್ಪರ ಗೊತ್ತು ಮಗ. ಆಯ್ಕೊಡಿ, ನೀನೇ ಹೋಗಿ. ಹೇಗೆ ತೀರತ್ತಲ್ಲ. ಎಂಗಳ ಟೀಮ್ ಉಂಟು, ಆಲ್ ಕರೆಕ್ಟ್ ಉಳ್ಳೋರು. ಒಂದು ತಿಂಡ್ರೆ ಅಲ್ಲ ಇದೆ. ಕೆಲ ಜನ ಒಂಜಿ ಒಂಜಿ 10 ರೂಪಾಯಿ, 5 ರೂಪಾಯಿ ಚಾಕ್ಲೇಟ್ ಐತೆ. ಹೌದಲ್ಲ, ಫ್ಯಾನ್ ಬಾರ್ದು ಕುದೋ ಉಂಟು. ಎಂಚ ಡಬಲ್ ಎಕ್ಸ್ ಅಲ್ಲ? ಡಬಲ್ ಎಕ್ಸ್ಪೋಜರ್. ಹಾಂ. Double exposure. Yes, welcome back to Prabuddha prince ಮಾತಾಡಿ. ನಮಸ್ಕಾರ. ಒಂಜಿ ಸುಮಾರು ಸಮಯ ಬೊಕ್ಕ ಒಂಜಿ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಇನ್ನೇನು ಪ್ರೀ ವೆಡ್ಡಿಂಗ್ ಶೂಟ್ ಪೋದಿಲ್ಲ. ದಾದ ವರ್ಗ ಮತ್ತು ಅಪ್ಪಂತು ಕಲ್ಪನೆ ಗೊತ್ತುಕ. ಬಾಕ ವಿಪಿನ್ನ ನಾನು ಲೇಟ್. ಯಾನ್ ಲೇಟ್ ಆತು? ಡ್ರೋನ್ ದಾರ್ ಲೇಟ್ ಅಂತೀನಿ. ಐದು ಮುಕ್ಕಲಕ್ಕೆ ಬೂಲು ಬರತ್ತೆ ಆಜಿ ಕಾಲ. ಒಂದು ಒಡ್ಡು ಅರೆ ಗಾಡಿ ಓಪನ್ ಉಂಟು. ಎಂಚಿ ಸಾವು ಮಾರೆ ರೋಲ್ ಬೊಲ್ಲ ಕಬ್ಬಿನಲೆ. ಯಾಕ ನೋಡು, ಜಡೇಸ್ ಎಲ್ಲ ಜಡೇಸ್ ಆಮೆ ಚಾ ಬರ್ತದೆ. ಎಂಜ ಉಂಟು ಚಾ? ಹಾಂ. ಚಾ ತಲಕೊಂಡು. ಒಲೆ ಪೂಂಜೆ ಬರ್ತದೆ ಪೂಂಜೆ ದೋಲ್ದ ಕಬ್ಬಿನಲ್ಲಿದ್ದ ಪೂಂಜೆ ತುಲಿ. ಈ ಜನ ಹೊಸತು ಕೂಡ. ಒಲೆ ಐಫೋನ್ ತುಲೆ ಮಾತೆಲ್ಲ ಮಾತೆಲ್ಲ ಪೇರು ಬಡವೇರ್ ಬಡವೇರ್ ಒಂದು ಒಂದು ವಿಪಿನ್. ಒಂದು ರಡ್ಡೆ ಐಫೋನ್ ನಿಜ ಅಂತ. ವಿಪಿನ್ ವಿಪಿನ್ ಮೊಬೈಲ್. ತುಲೆ ಏರ್ಲ ವಿಪಿನ್ ಬಡವೆ ಪಂಡ ಸಾಂಬಾರ್ದ ಪೊಡಿ ಮಾರ್ದ ಈತ್ ಕಾಸು ಅಲ್ತದೆ. ಎಡ್ಡ ಐಫೋನ್. ಆಯ್ತಾ, ಲೋನ್ ಕಟ್ಟನ ಗೊತ್ತಾವು. ಅಂದಂಡೆ ಚೈನ್ ಕೈನ್ ನಡೆ ಬತ್ತಿನಗಲ ರಪ್ಪ ಗೊತ್ತಾವಡತ ಈ ರೋಡ್ಡು ಚೈನ್ ಕೈನ್ ಇನ್ನೊಂದು ಮೂರು ನೆಟ್ವರ್ಕ್ ಲಜ್ಜದ ఒక ಈರ್ ದಾನಿ ಅನ್ನೊಂದು ತೂಪಿನಿ ಬಲೆ ಇದು ಕೈತಲ್ ಬಲೆ ಕೈತಲ್ ಬಲಿ ಬಲೆ ಬಲಿ. ಆಂಡ ಸೆಟ್ಟಿಂಗ್ ಪೂರ. ಸೆಟ್ಟಿಂಗ್ ಮೂರು ಅಲ್ಲ, ಸೆಟ್ಟಿಂಗ್ ಒಂಜಿ ಮಲ್ದಿತ್ತೆ. ಹಾಂ, ಏನ ಮದ್ಮೇಲೆ ಪ್ರೀ ವೆಡ್ಡಿಂಗ್ ಶೂಟ್ ಇಡೇ ವರ್ಕ. ಎನ್ನಾಟ ಬೀರ್ನ ಉಂಡತ್ತೆ. ನಾನು ಮದ್ಮೆ ಸನ್ಯಾಸತ್ವ ಸಿಕ್ಕರ ಮದ್ಮೆ. ಇದು ಅಕ್ಕ. ಯಾವ ಹೆಂಗ್ ಬೊಡಿ ಉಂಡು. ಸನ್ಯಾಸತ್ವ ಸಿಕ್ಕರ ಮಲ್ಪೋನು ಸೀದಾ ಪೋಪಿನಿ. ಕಾಶ್ಮೀರ. ಕಾಶ್ಮೀರ ನಾವು. ಕನ್ಯಾಕುಮಾರಿ. ಕಾಶ್ಮೀರ. ಎನ್ನತ್ತ ಮೂಲೆಯರ ಪಾಡತ್ತಿತ್ತೀರ್. ಬೈಕ್ ಬೋಡ. ಹೆಂಗಂಜಿ ಎರಡು ಮುಂಜೆ ಐಡಿಯಾ ಎತ್ತನ ಫಸ್ಟ್ ಗೆತ್ತನ ಅವು ಕೆ ಡಿ ಎಮ್ ಅಂತಾನೆ ಪರಿಚಯ ಮತ್ತು ಊರುಂದು. ಒಂದು ನಮ್ಮ ತುಳುನಾಡದ ಡ್ರೋನ್ ಪ್ರತಾಪ್. ಡ್ರೋನ್ ಪ್ರತಾಪ್ ಡ್ರೋನ್ ಅತಿ. ಹಾಂ, ಬುಡ್ಲೆಗೆ. ಡಬಲ್ ಸ್ಟ್ಯಾಂಡ್ ಗಿಮೆಟ್. ತಿರ್ಗಲೆಗೆ. ಗಿಂಬಲ್ ದಿಂಡ ಒಂದು. ಅಯ್ಯ, ಬುಡಿ ಈ ರೇಡಲ್ಲಿ ಎಂಜ. ಗಿಂಬಲ್ ದಿಂಡ ಒಂದು ಡಬಲ್ ಸ್ಟ್ಯಾಂಡ್. ಎಂಬಲ್ಲಿ ಅವು ಉಣ್ಣದ ತುಂಡು ಮಲ್ಲ ಐಫೋನ್ ಬಲೆ ಇರುವ. ಏನಾತಿನ್? ಅವು ನಂಬರ್ ಬರ ಉಲ್ಟ ಬರ್ತದೆ ಕಾಣೆ. ಹೌದಾ, ತಿಂಡಿ ಆತು. ಚೂರು ತೂನಾಗ. ಕಂಪ್ಲೀಟ್ ಲೈಟ್ ಉಲ್ಟ ಉಂಟು. ಲೈಟ್ ಉಲ್ಟ ಉಂಟು. ಅವು ಆಣತ್ತ ಕುಡೊಂಜಿ. ಹಾಂ, ಯಾವ ಹೀರೆಗಾಳಿ ಜೋಡ್ದು ನೆರ್ದು ಬಂತ ಅಂತಲ್ಲ. ವ್ಯೂ ಪಾಯಿಂಟ್ ನೋಡಿ. ವಾವ್. ಮೂರು ನಲ್ಲ ನಡುಟಿತ್ತಂಡ ಆಗಲೇ ಕಾಯ್ತಾ ಅಡಿಕದಿಲ್ಲ, ಒಂದು ನೀರು ಅಡಿಕ ಊರು. ಹೈಟ್ ಇಡ್ಬಾರ್ದು ನಿಮ್ಗೆ. ಹಾಯ್ ಆತ ಬಿಟ್ಟದ ಹೇಗೆ? ಇಡಲಿ ಇಡಲಿ ಈ ಅಂತಲೇ. ಬಿಹೈಂಡ್ the scene. ಅವಳು ಅವಳು ಆಗಲ್ಲ ಅವಸ್ತು. ಫ್ಲಾಶ್ ಆಫ್ ಮಾಡಿದೆ. ಹಿಂಗೆ ಬೆಂಡ್ ಆಗೋದು ಬೇಡ ನೀವು. ಇಲ್ಲಿ ನಿಂತಲ್ಲ ಇಷ್ಟೇ. ಫುಲ್ ಬೆಂಡ್ ಆದರೆ ಅಷ್ಟೇ. ಪಜೆ ಬೇಡ. ನೋಡಿ, ಆತ ಓಡಿ ತಿಕ್ಕಲೆ ಕಾರ್ತಿ ಪರಿ. ಅಲ್ಲ, ಟೆಪ್ ಆತ, ಟೆಪ್ ಆತ, ಟೆಪ್ ಟೆಪ್, ಚಪ್ಪಲ್ ಚಪ್ಪಲ್ ಚಪ್ಪಲ್. ಎಂಚ ಎಂಚ ಕೊಡೋರ ಅಂತ ಪೋಸ್ ಕೊಡ್ಲಿಲ್ಲ. ಇಲ್ಲ, ನಾನು ಪೋಸ್ ಕೊಟ್ಟಿದ್ದೇನೆ. ಬಂದಿದೆ, ಚೆನ್ನಾಗಿ ಬಂದಿದೆ. ಅದೊಂದು ಅಲ್ಲೊಂದು ವ್ಯಾಗ್ನರ್. ಒಮ್ಮೆ ತೋರಿಸಿ. ಕುರ್ತೆಲ್ ಕುರ್ತೆಲ್ ಇಲ್ಲಿ ನೋಡಿ. ಎಂಚ ಫೋಟೋ ಶೂಟ್? ಆಂಡ್ ಫೋಟೋ ಫೋಟೋಸ್ ಪೂರ ಮುಗಿಂಡು. ನಾನು ವೀಡಿಯೋಸ್ ಇಡಲ್ಲ ಇಡಲ್ಲ ಇಡಲ್ಲ. ಬಡ ಪುಂಡ. ಬಡ ಜೋಡಿ ಸರಿ. ಶೆಟ್. ಒಂದು ಸಾಂಬಾರ್ ಪೊಡಿ ಪೂರ ತಿಕ್ಕೊಂಡು ನಿಕಲಿಗೆ ಸಾಂಬಾರ್ ಪೊಡಿ ಬೋರ್ಡ್ ಗರಂ. ಊರೆಟ್ಲ ಬಿಸ್ನೆಸ್. ಪೂರ ಬಿಸ್ನೆಸ್. ಆಲ್ರೌಂಡರ್ ಮಾರ. ಅಣ್ಣ. ಆಕ್ಷನ್. ಅದು ಸ್ಟಾರ್ಟಿಂಗ್ ಇದು ಕೊಟ್ಟಿರೋದು ಓಕೆ. ಇಲ್ಲಿ ಸ್ಟ್ರೈಟ್ ಲುಕ್ ಬರಬೇಕು ಸ್ಟಾರ್ಟಿಂಗ್. ಸರಿ ಹೋಗ್ಲಿಲ್ವಾ? ಸರಿಯಾಗಿದೆ ಪುಷ್ಪಕ. ಆಕ್ಟ್ ಆಡ ಪುರ. ಶೆಟ್. ಎಂಗಲಟ್ಟು ಎಂಗಲಟ್ಟು ಪುಷ್ಪಕ್ಕ ಮೂರು ಪುಷ್ಪಕ್ಕ. How was the experience? Review. Experience ಚೆನ್ನಾಗಿದೆ ಸದ್ಯಕ್ಕೆ. I am learning. Okay. ಎದುರು ಐನಾತ್ ಎದುರು ಲುಕ್ ಉಪ್ಪೋಡು ಲೋ ಅರಪಲ್ಲಿ ಲೋ ಉಪ್ಪಾಡು ಒಂಜಿ ರಡ್ಡೆ. ಸ್ಟೆಪ್ಸ್ ಮೇಂಟೈನ್ ಮಾಡು. ಒಂದು 6ರಿಂದ 7 ಸ್ಟೆಪ್ಸ್ ಒಳಗೆ ನಿಂದ ಅದ್ರ ಎಕ್ಸ್ಪ್ರೆಷನ್ ಮುಗ್ದಿರ್ಬೇಕು. ಅದು ಸಾಂಗ್ ಮುಗಿಯೋ ತನಕ ಹೋಗ್ತಾ ಇದ್ರೆ ಅವ್ರು ನಿನ್ನ ಹತ್ರ ಬರ್ತಾರೆ ಅಷ್ಟೇ. ಅದಕ್ಕೆ ವರಾಣಿ ಸ್ಮೈಲ್ ನೋಡ್ಬಿಡ್ತಿ ಒಂಜಿ ಇಂಚು ತೀಯರ. ಕೊಡೋರು. ಕಟ್ಟು ಮಲ್ತಾನೆ ಈ ಮಲ್ ಮಲ್ಪ್ಲೆ ಇರು. ಏ ಹೋಗಿ. ಹಾಂ, ಎಂಕಲ್ಲ ಬರ್ಬೋದು. 2 ನಿಮಿಷ, 2 ನಿಮಿಷ. ಚಟ್ನಿ ಕಡೆದಿಲ್ಲ. ರೆಡಿ, ಆಕ್ಷನ್, ಫೀಲ್, ಎಸ್. ನಿಗಿಲ್ ಮಾಡ್ತಾರೆ ಅಂತ. ಮನೆಗೆ ಬರು. ತೂಲೇನಣ್ಣ. Eye contact. ಒಂದು ಬ್ಯಾಟಿಂಗ್ ಒಂದು. ಹಾಂ, ಅಲ್ಲ ಅವು ಬೋರ್ಡ್ ಬಾಕಿ. ಈಗ ಅಲ್ಲ, ನನ್ನ ಕೈ ಆಗ್ತಾನೆ. ಈಗ ಅಲ್ಲ, ನನ್ನ ಕೈ ಆಗ್ತಾನೆ. ಟಚ್ ಮಾಡಿದಲ್ಲ ಅದು. ಹೆಜ್ಜೆ ಬಂಡಾರ. ಆಕ್ಷನ್. ಎಂಕೆ ಗೊತ್ತಲ್ಲ, ಸರಿ ಆಗ್ತೀವಿ. ಅಕ್ಕ ಪಿರಾಲಿ ಅಂತೆ ಪಿರಾಮಲ್ಲಿ ಒಳ್ಳೆ ದಂಟು ವಾರ 3 ವಾರ. ರೆಡಿ, ಆಕ್ಷನ್. ಎಂಚಾನ ಎಕ್ಸ್ಪೀರಿಯನ್ಸ್? ಬಾರಿ ಬಂಗ ಉಂಡು ಮಾರ್ರೆ. ಮಗ ಮದುವೆ ಆರಾಗಿದ್ದಾರೆ. ಮದ್ಮೇಲೆ ಅವು ಯಾವ ಪೂರ ಯಾವ ನಿನ್ನೊಂದುಂಡಿತ್ತೆ. ಓಯ್, ಇರೆಗಂಜಾನ್. ಏನ್ ಎಕ್ಸ್ಪ್ರೆಷನ್ ಈಸಿ ಲೆಕ್ಕ ಪಾಡ್ದು ಹೆಂಗ್ ಕಷ್ಟ ಅಂದ್ಕೊಳ್ಳೋ ಬರೋದೇ ಇಜ್ಜಿ. ಅಂಡ್ ಕ್ಯಾಮ್ರಾಮನ್, ಫೋಟೋಗ್ರಾಫರ್ ಪೂರ ರಗಳೆ ಮಲ್ತೊಂದುಲ್ಲ. ಎಕ್ಸ್ಪ್ರೆಷನ್ ಕೊಡದೆ ಕೋಪ ಬರೋದು ಡೈರೆಕ್ಟ್. ಅವು ತಿಂಡಿ ಒಂದು. ತಿಂಡಿಲ ಇಜ್ಜಿ. ಅಲ್ಲಿ ಕೌಲ್ ಇನ್ನಾಕ ಎಣ್ಣೆ ಕಾಫಿ ಎಣ್ಣೆ ಕೂಡ ಎಕ್ಸ್ಟ್ರಾ ಲಗ್ಗುದಾಲ್ಗು. ಆಮೇಲೆ ತೂದು ಹೋಗ್ತೇವೆ ಕೈ ಕೂಡ ಆರು ಆರೆಂಟು ಚೆಸ್ಟ್ ಬರ್ತದೆ. ಈ ಎರಡು ಕೈ ಈರ್ನ ಕೈ ಈರ್ನ ಈರ್ನ ಕೈ ಒಟ್ಟಾವಡಿ ಈರ್ನ ಕೈ ಉಂಟು. ವೈಟ್ ಉಂಡು, ವೈಟ್ ಉಂಡು, ಹೈಟ್ ಹೈಟ್ ಉಂಡು. ಹೈಟ್ ಉಂಡು. ಹೈಟ್ ಒಂದಾದ ಸರ್ಕಸ್ ನಿಗಲ್ಲ. ಒಂಜಿ ಪೋಸ್. ಒಂಜಿ ವಾರ ಸರ್ಕಸ್ ನಿಗಲ್ಲ, ಬೈಕ್ ಸರ್ಕಸ್. ಸರ್ಕಸ್ ಬೆಲೆ ಪೂರ. ಈಗ ಲೈಸೆನ್ಸ್ ಏರ್ ಕೊಡ್ತೀನಿ ಮರೆ, ಉಲ್ಟ ಗಾಡಿ ಬಿಡ್ರಿ. ಹಾಂ, ಅಂಚ ಹಾಂ ಬಲೆ ಎದುರು ಬರು ಜಾಡ್ಲೆ. ಸ್ಟ್ಯಾಂಡ್ ದೆತ್ತು ಹುಡ್ಕನ. ಓಕೆನಾ? ಕಂಫರ್ಟಾ? ಕಂಫರ್ಟ್ ಉಂಟು, ಸ್ಟ್ಯಾಂಡ್ ದೆತ್ತು ಹುಡ್ಕ. ಅದೇ ಇದೆಲ್ಲ ಟುಪ್ಪಿ. ಪಟ್ಟಿಪೋತೋಳೆ. ಅಂಚು ಬ್ಯಾಲೆನ್ಸ್ ಒಂಜಿ ಆವಡ್ಚಿ ತಿರ್ತು ಬರ. ಸ್ಮೈಲ್ ಅಣ್ಣ, ಲಿಪ್ ಓಪನ್ ಮಾಡ್ಬಿಡ್ಚ, ಕಣ್ಣು ಮುಚ್ಚಿಲ್ಲ ಅಣ್ಣ. ಈ ಸ್ಮೈಲ್, ಯಸ್. ಎಣ್ಣೆ ಅರತ ಯಾವ ಬಿಡ್ಲಿ ಆನ್ ಅವು ಬಡಿತ್ತು ನೀರು ಎಣ್ಣೆ ಅರತ ನನ್ನ ಮಲ್ಲೆಚ್ಚಿ ಅಲ್ಲ ಒಣ ಸಾಧ್ಯ ಜಪ್ಪನ್ಗೆ. ಬಲಬಲಿ ಶೂಟಿಂಗ್ ಮಲ್ಪ ಬಲಬಲಿ. ಈ ಒಡೆ ಎದ್ದು ಪಿರ ಪಿರ ಹೋಗ್ತೀನಿ ಬಲೆ ಯಾರನ್ನ ಒಂಜಿ ಒಂದು. ಹಾಂ ಹಾಂ, ಎದುರು ನಾನಾ ನಿಕ್ಕೊಂಜಿ ಕಾಲ್, ನಾನಾ ನಿಕ್ಕೊಂಜಿ ಕಾಲ್ ಟಿಪ್ಪಿಲ ಕೋಲ್ಲ ರಡ್ಡಿತ್ತದೆ. ಹಾಂ, ಏಟುಂಡು ಕಪ್ಪು ಯಾವ? ಕುರುಡೇರು ಪೂರ. ನಾನು ಹೇಳ್ಕೊಂಡೆ ಬರೋದು ನಾನು. ಅತಗಡ ರಾಜಿ. ಓಯ್, ಎಂಜಿನ್ ಯಾಕೆ ಕಲ್ತನ? ತೆಲಿಕೆ ಬತ್ನಾಗ್ತೇನೆ. ದಾದಾ ನಂಜಿ ಫ್ಲಾಶ್ ಬ್ಯಾಕ್ ನೆನಪಾನ ಯಾರೋ ಆರ್ಪುಜಿಯನ್ನ ಒಂದು ಏರಿಯಾ ಅಷ್ಟು ಮಾಡ್ಬೋದಿಲ್ಲ. ಆಸ್ಟ್ರೋನಾಟ್ಸ್ ಇದು. ಅಯ್ಯ, ಕಾರ್ಡ್ ಮನಸ್ಸಿ. ನಿಗಲೇನ ಟ್ಯಾಬ್ಲೋನಾ? ಬಲೆ ಬಲೆ ಶೂಟಿಂಗ್ ಮಲ್ಪುಗ. ಇಂಕುಲು ನಮ್ಮ ಉಂಡತ್ತೆ ಇನಿ ಇನಿ ನಮ್ಮ ಇಂಕುಲು ಮುಲ್ಪ ಮುಲ್ಪ ಕಬ್ಬಿನಲೆ ಅಲ್ಪ ಉಲ್ಲ. ಎಸ್, ಎಂಜಾಂಡ ಶೂಟಿಂಗ್ ಪೂರ ಗಮ್ಮತ್ತಾಂಡ. ಎಂಜ ಕ್ಯಾಮರಾಮ್ಯಾನ್ ನೆರಿಯರ? ಇಜ್ಜಿ, ಆ ನೆರ್ಪುಣ ಅವು ಸ್ವಾಭಾವಿಕ ಎಂಕ್ ಪೋಸ್ ಕೊಡ್ತದೆ ನೇರ ಅವು ತೊಂದರೆ ಇಜ್ಜಿ. ಅಂಡ್ ಅವೇ ಫುಲ್ ಎಂಕ್ಲೆಗ್ ಮಸ್ತ್ ಒಂದೇ ಡ್ರೆಸ್ ಡ್ರೆಸ್ಡ್ ಸೂಪರ್ ಫೋಟೋಸ್ ಸಿಕ್ಕಿ ಮಸ್ತ್ ಖುಷಿ. ಅಂಡ್ ಬಡಲ ಒಂದು ಮನಸ್ಸು ಮಲ್ಪುಡು ಬೇಗ. ಎಸ್, ಇರಗೆ ಎಂಜಾಂಡ ಅಣ್ಣ? ಕೆಂಡ ಒಂದೇನು ಬ್ಲ್ಯಾಕ್ ಎಂಜಾನ್ ಶೂಟ್? ಒಬ್ಬರ್ಲ ಹಾಕಂಡಿ ಒಂಜೆ ಡ್ರೆಸ್ ಹಾಕ್ತೀನಿ ನೀ ಎಲ್ಲ ನಾಲ್ ನಾಲ್ ಡ್ರೆಸ್ ಮಾಡ್ರೆ ಉಂಡು. ವರನೆ ಮಾಡಿದೆ ನಮ್ಮ ಉಡುಪಿದ ಡ್ರೋನ್ ಪ್ರತಾಪ್ ಮೇರೆ. ಡ್ರೋನ್ ಪ್ರತಾಪ್ ಮೇರೆ, ಡ್ರೋನ್ ಪ್ರತಾಪ್ ನ ಏನು ಒಚ್ಚುನ? వచ్చినట్టు ಹಾಕೋದಿಲ್ಲ ಕೆಲ ಕಡೆ. ಎಸ್, ಪೋಯ್, ಇನ್ನಿತ ಶೂಟ್ ಮುಗಿಬೇಕತ್ತಾ? ಪೋಯ್ ಪೋಲೆ. ಎಲ್ಲೆಗ್ ರೆಡಿ, ಎಲ್ಲೆಗ್ ರೆಡಿ ಗೊತ್ತಾಂಡಿನಿ ಐಡಿಯಾ ಬರ್ತದೆ. ಐಡಿಯಾ ಬರ್ತದ. ಇನ್ನಿತ ಶೂಟಿಂಗ್ ಕಂಪ್ಲೀಟ್ ಆಂಡ್ ಎಲ್ಲ ಕುಡೊಂದಿನ ಉಂಡು. ಎಲ್ಲ ಆ್ಯಕ್ಚುಲಿ ಪ್ಯಾಲೇಸ್ ಗಾರ್ಡನ್ ಶೂಟಿಂಗ್, ನಮ್ಮ ಕಾಪುಡು ಪ್ಯಾಲೇಸ್ ಗಾರ್ಡನ್ ಶೂಟಿಂಗ್. ಇಡೀ ಸೆಕೆಂಡ್ ಎತ್ತ ಪ್ರೀ ವೆಡ್ಡಿಂಗ್ ಶೂಟ್ ಪೋವೊಂದುಲ್ಲೆ. ಕೋಡೆ ಆಲ್ಮೋಸ್ಟ್ ಆತುಂಡು, ಕೋಡೆ ಒಂತೆ ಆತುಂಡು. ಇನಿ ಒಂಚೂರು ಪೆಂಡಿಂಗ್ ಉಂಡು, ಇನಿ ಫಿನಿಶ್ ಮಲ್ತೊಂದುಲ್ಲ. ಅದಕ್ಕೆ ಪಿದಾಟಕ ಇನಿ ಲೊಕೇಶನ್ ಮೂಲೆ ನಮ್ಮ ಪ್ಯಾಲೇಸ್ ಗಾರ್ಡನ್ ಬೊಕ್ಕ ಕುಂಜಾರಗಿರಿ ಪೋವೊಂದುಲ್ಲ. ತುಕ ದಾದ ಬರಕ ಮತ್ತೆ ಮುಂತು ಕಲ್ಪ ಪಿದಾಟಕ ಐಸ್ ಪಿಪಿಂಗ್ ಬೊಕ ಮದ್ಮೇರ್. ಮದ್ಮೇಲೆ ದಾರ್ಲಿಚ್ಚಿ ಮಾರ ಕಂಡೆ ಕಂಡೆ ಬೈದ ಸೂರ್ಯ ಒಂಚೂರು ಲೇಟಿಗೆ. ಬೈಕ್ ಲೈಟ್ ಬೇಡ. ಬೊಕ ಇದು ಎಂಜಾಬುಲ್. ಕಣ್ಣು. ಆರೋ. ಗಾಡಿಗಳ ಪತ್ತು ಪೋತಿತ್ತು ನಮ್ಮ ಏನು ಮಾಡ್ಕೊಂಡು. Hi. Hello. Good morning. Good morning. ಎಂತ ಮಾಡಿದ್ರಿ ಬೆಳಗ್ಗೆ ಬಂದು? ಬಂದು ರೆಡಿ ಆದದ್ದು. ಇಲ್ಲಿ ಸ್ವಲ್ಪ ಎಲ್ಲ ರೆಡಿ ಆಗಿತ್ತು. ಈಗ ನೋಡಿದ್ರೆ ನಂದು ಶೂಟ್ ಇಲ್ಲ ಅಂತ ನನ್ನ ರೇಗ್ತಿದ್ದಾರೆ. ಯಾರು ಯಾರು? ನಂಗೆ ಸಿಟ್ಟು ಬಂದಿದೆ. ವಿಪಿನ್ ಕದಿ. ಹೌದು, ವಿಪಿನ್ ನಮ್ಗೆ ಶೂಟ್ ಇಲ್ಲ ಅಂತ ಹೇಳ್ತಿದ್ದಾರೆ. ಇಷ್ಟು ರೆಡಿ ಆಗಿ ಶೂಟ್ ಶೂಟ್ ಇಲ್ಲ ಅಂತ ಹೇಳ್ತಿದ್ದಾರೆ. ಶೆಟ್ ವಿಪಿನ್, ಕಂಪ್ಲೇಂಟ್ ಉಂಟು. ಇರ್ನ ಬಿತ್ತೊಂಜಿ, ಇರ್ನ ಬಿತ್ತೊಂಜಿ ಕಂಪ್ಲೇಂಟ್ ಉಂಟು. ಬೊಕ್ಕ ಕಂಪ್ಲೇಂಟ್ ರಿಜಿಸ್ಟರ್ ಮಾಡ್ಬೋದು. ವೀಡಿಯೋ ಗೇಮ್ ಬರ ಜೋಕ್ಲೆಂ ಪ್ರದೇಲೆ ಸರ್ಪಿನ್ ಪಾಸ್. ಪಬ್ಜಿ ಹೋಗ್ಬಿಡಗಲೇ. ನೆಕ್ಸ್ಟ್ ಯಾರು, ನೆಕ್ಸ್ಟ್ ಯಾರು? ಬೆಳಗಿನ ಕವಿತೆ ಪದ್ಯ. ಅಂಚ ಆರ್ಟಿಫಿಷಿಯಲ್ ಲೆಕ್ಕ. ಎಂಚ ಸ್ವಲ್ಪ. Thank you smile ಅದು ಪನ್ನ ಏರ್ ಅಂಚ ಏರ್ ಪಾಡುವೇರು, ಏರ್ಲ ಪಾಡುಜೇರು. ಎಂಚ? ಪಾಡ್ ಕೊಡ್ಪೆ. ಆ ಪೋಡ್ತದೆ ಅಂದು ಬನ್ನಿ. ಯಾಕಂದ್ರೆ ಗೆಜ್ಜೆ ಬಗ್ಗೆ ಬರ್ತೇನೆ. ಅವು ಗೆಜ್ಜೆ ತೋಜುಡಿ ಅದು ಯಾಕೆ ಅವಳು ತೋಜಪಾವು. ಹಾಂ, ಎಂಚ ತೋಜಪಾಯಿ ನಟ ಇಜ್ಜ ಅಂದು ರೆಡಿಯಾ? ಅವ್ರಿಗೆ ನೋಡೋದು ಗೊತ್ತಿದೆ. ಕಡ ಕಡ ತೆಲ್ಪಾರ ಗೊತ್ತು ಮಗ. ಆಯ್ತು, ನೀನೇ ಹೋಗಿ. ಹೇಗೆ ಗೊತ್ತು ಇರತ್ತಲ್ಲ? ಲೇತ ಇದು ನೀರು. ಬಡ ಅಪ್ಪ നല്ല ಕಮ್ಮಿ ಜನ. ಮಣದಿಲ್ಲಿ. ಯಾವ ಚಾಕ್ಲೇಟ್ ನಿನ್ನೆ ಅದ? ಬೇರೆ ಉಂಟು. ಎಲ್ಲಿದೆ? ಇದರಲ್ಲಿದೆ, ಗಾಡಿಯಲ್ಲಿದೆ. ತಿನ್ನುವ. ತಿಂಡ್ರಿಗಂದೇ ಬೈತೀನಿ ನಾನು. ಐಟ ಎಂಕಾಲ ಉಂಟು, ಎಂಕಾಲ ಟೀಮ್ ಉಂಟು. ಒಂಜಿ ಹಾಲು ಕರೆಕ್ಟ್ ಉಂಟು. ಒಂದು ತಿಂಡ್ರೆ ಅಲ್ಲ ಆತ ಇದೆ. ಕೆಲ ಜನ ಒಂಜಿ ಒಂಜಿ 10 ರೂಪಾಯಿ, 5 ರೂಪಾಯಿ ಚಾಕ್ಲೇಟ್ ಆಯ್ತು. ಹೌದಲ್ಲ, ಫ್ಯಾನ್ ಬಾರ್ದು ಕುದೋ ಉಂಟು ಗಾಲಿ ಬ್ಯಾಕ್ ಶೂಟ್. ಅವು 10 ರೂಪಾಯಿ ಕಟ್ ಮಾಡ್ತಾವಲ್ಲ ಸೈಡ್. ಪಾತರ ಒಂದು ಪೋಲೆ. ಹಾಯ್ ಹಾಯ್, ಹೇಗೆ ಆಗ್ತಾ ಉಂಟು ಪ್ರೀ ವೆಡ್ಡಿಂಗ್ ಶೂಟ್? ಸುಸ್ತಾಯ್ತಾ? ಇವಾಗ ಫುಲ್ ಫ್ರೆಶ್ ಆಗಿ ಸೂಪರ್ ಆಗಿ ಹೋಗ್ತಾ ಇದೆ. ಆಮೇಲೆ ಬನ್ನಿ ಸಂಜೆ. ಹೌದಾ? ಇಬ್ರು ತುಂಬಾ ಚಂದ ಕಾಣ್ತಿದ್ದೀರಿ. ಎಸ್ಪೆಷಲಿ ಅರ್ಜುನ್ ಹೆಬ್ಬಾರ್, ನೀವು ತುಂಬಾ ಚಂದ ಕಾಣ್ತಿದ್ದೀರಿ. Thank you for this M U A. ನಿಮ್ಮನ್ನು ಒಂದು ಸ್ವಲ್ಪ. ಹೌದು, ನಿಮ್ಮನ್ನೊಮ್ಮೆ ತೋರಿಸ್ಕೊಳ್ಳಿ ಅಲ್ಲ. ಇಷ್ಟು ಚಂದ ಕಾಣ್ಲಿಕ್ಕೆ ಕಾರಣ ನೀವೇ. Thank you. ಬರ್ತದೆ ನಾವು. ಎಂಚ? ನೈಸ್ ಕ್ಯಾಪ್ಚರ್. ಓಡಿ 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 ಓಡಿ. ಅದೆಂತ? ಮಾತಾಡ ಅಕ್ಷತಾ. ಅದು ಅದು ಎಂತ ಎಂತ ತೋರಿಸಿದ್ದು? ತೋರಿಸಿಲ್ಲ. ಕ್ರೆಡಿಟ್ ಅವರಿಗೆ ಹೋಗ್ಬೇಕು. ಯಾರಿಗೆ? ಅಲ್ಲಿ ಅಲ್ಲಿ ನನ್ನ M U A makeup artist ಮತ್ತೆ ನನ್ನ ಓನ್ ಸಿಸ್ಟರ್ ಅಕ್ಷತಾ ಡಿ ಹೆಬ್ಬಾರ್. ಒಬ್ಬ ಇನ್ಸ್ಟಾಗ್ರಾಮ್ I D ಕೊಡ್ತೀನಿ ಯಾರು? ಇನ್ಸ್ಟಾಗ್ರಾಮ್ ಐಡಿ ಅದಲ್ಲ. ಎಂಚ ಡಬಲ್ ಎಕ್ಸ್ ಅಲ್ಲ? ಡಬಲ್ ಎಕ್ಸ್ಪೋಜರ್. ಹಾಂ. Double exposure. ಹಾಂ, ಸುಲೆ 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 ಸುಲೆ. ಸೂಲೆ ಸೂಲೆ ಸೂಲೆ. ಹ್ಞೂ, ಇದು ಓಲ್ ಬತ್ತ. ಪ್ಯಾಲೇಸ್ ಗಾರ್ಡನ್. ಕೋಡೆ ಕೋಡೆ ಇವೆಂಟ್ ಇತ್ತು ಮೂಲ. ಮೇರೆ ಕೋಟದ ಇವೆಂಟ್ ಮ್ಯಾನೇಜರ್. ಎಂದಕ್ಕೆ ಬೈದೆ ನಾನು ಮೇಲೆ? ಒಂದು ಹನಿಮೂನ್ ಒಯ್ದು ಲೆಕ್ಕ ತೆಲ್ಕದಲ್ಲ ರೀ. ಇವೆಂಟ್ ಉಂಟು. ಮೊದಲೇ ಇಬ್ರು. One second, one second. Suri by, shoot ಎಂಚ ಒಂದು? ಹ್ಞೂ, ಶೂಟು ಶೂಟ್ ಲೆಕ್ಕ. ಎಂಚ ಸಾಕಂಡ.